ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂಡ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮಾಡಿ. ಹಲೋ ಹಾಯ್ ಇಂಕಿನಿತ್ತು ಒಂಚೂರು ಸಾರಿದು ತೊಂದು ಇದೇ ಪೋಂದಿಲ್ಲ ಐಕಿತ್ತು ರೆಡಿ ಆವಂದಿಲ್ಲ ಇದೇ ಪೋನಾಗ ಜಾಸ್ತಿ ಮೇಕಪ್ ಇರೋದಲ್ಲ ಇಷ್ಟಪಚ್ಚಿ ಇಂಕ ಅಂಚಾದೇನ ಸ್ಕಿನ್ ನ್ಯಾಚುರಲ್ ಮಾಸ್ ಲ್ಯಾಕ್ಮಿದ ಬರ್ಪಣತೆ ಇನ್ನೇನು ಚುಟ್ಪಾಡ್ನಿ ಯಾನ ಒಂದು ಪಾಡ್ನ ಫುಲ್ ಕವರ್ ಹಾಕೊಂಡು ನಿಕ್ದಾದ ಮಾಯ್ಶ್ಚರೈಸರ್ ಅಂಚದಲ್ಲ ದಾದಲ್ಲ ಕೊಡ್ಚಿ ಜಸ್ಟ್ ಒಂಜಿ ಅಪ್ಲೈ ಮಾಡ್ತಂಡ ಒಂದೊಂದು ಟೈಪ್ ಪೌಡ್ರ್ ಕಾಂಪ್ಯಾಕ್ಟ್ ಲೈಟ್ ಮಿಕ್ಸ್ ಇಟ್ಕೊಂಡು ಡೈಲಿ ಬೇರೆ ಪೂರ ಎಡ್ಡೆ ಇಂಚನೆ ಜಸ್ಟ್ ಇದೇ ಪೂರ ಪೂಪಿನ ಎಡ್ಡೆ ಒಂದು ಎಡ್ಡೆ ಹಾಕೊಂಡು ಬ್ಲೆಂಡ್ ಪೂರ ಎಡ್ಡ ಹೆವಿ ಇದಲ್ಲ ನನ್ನ ಪಾಡ್ನ ಅಂಡ್ ನ್ಯಾಚುರಲ್ ಅದು ಬ್ಲೆಂಡರ್ ದಾಲ ಬಿಡ್ಚಿ ಈ ಸೆಕೆಗೆ ಮಾತ್ರ ಮೂಲ ಕಷ್ಟ ಉಂಡ ಎಟ್ಟಾಕೊಂಡು ಒಂದು ಮೇಕಪ್ ನಿಕ್ಕಲ್ಲ ಟ್ರೈ ಮಾಡ್ತೀನಿ ಟ್ರೈ ಮಾಡ್ಪೋಲಿ ಪೂರ ಸೈಡ್ ಪಾಡ್ದು ಬೊಕ್ಕ ಒಂಚೂರು ಪಾಡಿಬೇಕ ಇಂಕ ಪೌಡರ್ ಪಾಡ ಲ್ಯಾಕ್ಮಿದ ರೋಸ್ ಪೌಡರ್ ಬರ್ಕೊಂಡು ಹೆಡ್ ಹಾಕೊಂಡು ನ್ಯಾಚುರಲ್ ಅದು ತೋಜೊಂಡು ಪಟ್ ಪಟ್ ಹಾಕೊಂಡ್ಬೇಕು ಇಂಟ್ಲಿಗೆ ಗೊತ್ತಾಕೊಂಡು ಚೇಂಜಸ್ ಇದಕ್ಕೆ ನಾಲ್ಕನೆಲ್ಲ ಮೇಕಪ್ದಲ್ಲ ಜಾಸ್ತಿ ಏನು ಮಾಡ್ಕೊಚ್ಚಿ ಐಲೈನರ್ ಇಂಕೊಂಜಿ ಬೋಡೆ ಐಲೈನರ್ ಪಾಡ್ನೇ ಒಂಚೂರು ಲುಕ್ ಬರ್ಬೋದು ಮೇಕಪ್ಗೆ ಐಲೈನರ್ ಪಾಡ್ರ ಗೊತ್ತಿದ್ದಾನ ಬೇಗ ಕಲ್ತ ನೋಡು ಸಿಂಪಲ್ ಮೇಕಪ್ ಇಟ್ಕೊಡು ಮದ್ಮೇಲೆ ಮೇಕಪ್ ಇಟ್ಕೊಡು ಓವೇ ಮೇಕಪ್ ಇಟ್ಟನಲ್ಲ ಐಲೈನರ್ ಪಾಡ್ನೇ ಒಂಚಿ ಫಿನಿಶ್ ಅಂತ ಬರ್ತೀನಿ ಮೇಕಪ್ಗೆ ಐಲೈನರ್ ಪಾಡ್ರ ಗೊತ್ತಾಯ್ಜಿಂದ ಮಸ್ಕರಲ್ಲ ಪಾಡಲಿ ಮಸ್ಕರತ್ತು ಕಾಜಲ್ ಶೋಕು కొంచెం ఐబ్రోస్ పాడదాము ಬೇಗ ಆಫ್ చిన్న ಪ್ರಾಡಕ್ಟ್ ದಿವಂಡಾನಿಕಲ್ಲ ಬೇಗ ಬೇಗ ಮೇಕಪ್ಲ ಹಾಕೊಂಡು ಚಲೋ ಬ್ರಷ್ ಮಾತಾಡ ನ್ಯಾಚುರಲ್ದಲ್ಲ ತೋಜೋನು ನ್ಯಾಚುರಲ್ ಅದು ಮಾತಾಡ ನನ್ನಂಚು ಹೂ ಮಾಡಲ್ಲ ಲಿಪ್ಸ್ಟಿಕ್ ಪಾಡಲ ಯಾನೊಂದು ಲ್ಯಾಕ್ಮಿದ ಲಿಪ್ಸ್ಟಿಕ್ ಪಾಡ್ದ ಅಂದಲ್ಲ ಒಂಚೂರು ಡಾರ್ಕ್ ಕಲರೇ ಇಷ್ಟ ಆಪಿನ ರೆಡಿ ಸಿಂಪಲ್ ನಾನೊಂಜಿ ಬಿಂದಿ ಪಾಡ ಮುಗಿದ ನಮ್ಮ ಮೇಕಪ್ ಸಾರಿ ತಗೊಡುತ್ತೆ ಇಷ್ಟಪಂಡ ಇಷ್ಟ ಆಡ ನಾವೆಲ್ಲ ತೋಜವೆ ನಿಕ್ಲೆಗ್ ದದ ಮ್ಯಾರೇಜ್ ಪೋಪಿನ ಅಂಚಿನ ಸಾರಿ ಆಯ್ತು ಸಿಂಪಲ್ ಒಂಜಿ ಫಂಕ್ಷನ್ ಉಂಡು ನೆಕ್ಲ ಇಲ್ಲಾಡ ಅಂಚದ ಸಿಂಪಲ್ ಒಂಜಿ ಸಾರಿದು ತೋನ್ಗ ಬಂದು ಇಲ್ಲ ತೂಪೆ ತೋಜವೆ ಆಂಡವಲು ಮತ್ತು ಪೂರ ಕೊರೋನಾ ಬೈದು ದಾದ ಸಿಸ್ಟಮ್ ಉಳ್ಳದು ಅಂಗಡಿ ಇಂట్లో ಗೊತ್ತಿಜ್ಜಿ ಆಮೇಲೆ ಫೋನ್ ಮಸ್ತ್ ಸಮಯ ಶಾಪಿಂಗ್ ಪೂರ ಆನ್ಲೈನೇ ಜಾಸ್ತಿ ಮಾಡ್ಕೊಂಡು ಕುಡಿಯೋದು
ಅವಳು ಎಂಚೊಂಡು ಬುಪ್ಪೆರ ಚಿಂಚಂದ ಬಿಗಿ ಪಡೆ ಕೂಡ ಮೊಲದ ಲಕ್ಷಣನೇ ಚೇಂಜ್ ಆಂಡ್ ಸಿಂಪಲ್ ಮೇಕಪ್ ದ ಪ್ರಾಡಕ್ಟ್ ಡೀಟೇಲ್ ಬೋರ್ಡ್ ಹಿಂಗೆ ಕಮೆಂಟ್ ಬಂದು ಪಲ್ಲೆ ತೋಜಾವೆ ಓಕೆ ಸಿಂಪಲ್ ಮೇಕಪ್ ಮಂದೆ అయితే ಪೋದು ತೂವಣು ದಾದ ಕಲೆಕ್ಷನ್ ಪೋಸದ್ ಬೈದಣು ಬಂದು ತೋಜಾವೆ ನಿಕ್ಲೆಗೆ ಸಾರಿ ಪೂರ ಈ ರೇಂಜ್ ದಾದ ಕಲರ್ वो कलर डिसाइड मान दीजिए आना हड़े पूरे तूपे वो कलर इंक स्टॉप आ कलर देता है ओके मका वीडियोस पाड़वेन ओके बाय ಗುಡ್ ಮಾರ್ನಿಂಗ್ ಏನು ಚಲ್ಲರು ಮಾತಿರಲ್ಲ ಇನ್ನು ಸಂಡೇ ಮಂದಿ ಬೋಕಂದ ಒಂದು ಸ್ಪೆಷಲ್ ಇತ್ತಂಡ ಸಂಡೇ ಒಂಜಿ ಫುಲ್ ಆಪುಂಡು ಜನ ದಾದನು ಹೊಂಟೆ ವೀಕೆಂಡ್ ಬೋರಿಂಗ್ ಲೆಕ್ಕ ಆಪುಂಡು ಅಂಚನೆ ನಮ್ಮನೆಲ್ಲ ಸಂಡೇ ಸ್ಟಾರ್ಟ್ ಕಾಂಡೈತೆ ತಿಂಡಿ ರೊಟ್ಟಿ ಮಂದಿತ್ತೆ ರೊಟ್ಟಿ ತಿಂದು ಪೂರ ಆಡಿತ್ತೆ ನಾನೈತೆ ಮಧ್ಯಾಹ್ನದ ದಾಂಡೆಲ್ಲ ಮನ್ಪುಗ ಪಂಡ ತಿದಾಡ್ದೆ ಇಂಚನೆ ಮಸ್ತ್ ಸಮಯ ഞാനൊഞ്ചಿ ಬಿರಿಯಾನಿ ಮನ್ಪುಗ ಅಂದೆಲ್ಲೊಂದಲ್ಲೇ ಒಂದು ಸಿಂಪಲ್ ವೇಟ್ ಎಲ್ಲ ಪೂರ ಸಿಂಪಲ್ ಅಡುಗೆ ಪೂರ ಮಸ್ತ್ ಹೆವಿ ಆದ ಆತ್ ಪ್ರೊಫೆಷ್ನಲ್ ಆದ ಅಟ್ಟಿಲ್ಲ ಆತ್ಮಲ್ಲ ಬರ್ಪೂಜೆ ಇಂಕ ಸಿಂಪಲ್ ಟೇಸ್ಟಿ ಅದು ಸಿಂಪಲ್ ಅದು ಎಂಚ ಮನ್ಪೋಲಿ ಬಂದು ಅಂತ ತೋಜದು ಕೊಪ್ಪೆ ಟ್ರೈ ಮನ್ಪಿ ಮತ್ತೆಲ್ಲ ಈಸಿ ಆಪುಂಡು ಬುಕ್ಕ ನಿಕ್ಲೈನ್ವಾರ ಬಿರಿಯಾನಿ ಮನ್ಪಿನಿ ಈಸಿಯಾ ತಂದು ಎನ್ನುವಾರು ತುಲೆ ಆತ ಟೇಸ್ಟಿಲ್ಲ ಅಂಚನೆ ಹಾಕೊಂಡು ಬೇಗಲ್ಲ ಹಾಕೊಂಡು ಬಕ್ಕೆ ಈಸಿಲ್ಲ ಇಲ್ಲಾಡೆ ಮಂತಂಡ ಒಂಜಿ ಟೇಸ್ಟೇ ಬೇತೆ ಹೋಟೆಲ್ ಪೂರ ಅಪ್ರೂಪಕ್ಕಂತಲೇ ಖುಷಿ ಹಾಕೊಂಡು ನಮ್ಮನೆ ಮಂತಂಡ ಹೊಟ್ಟೆ ಆಯ್ತಾ ಖುಷಿಯೇ ಬೇತೆ ಇಪ್ಕೊಂಡು ಅಂಚ ಅದು ಇಲ್ಲ ಟ್ರೈ ಮಾಡ್ತೀವಿ ಮತ್ತೆಲ್ಲ ಬೊಕ್ಕ ದಾದ ಕೊಡೆನ ಸಾರಿ ತುಯರ ಪೂದಿತ್ತೈತೆ ಸಾರಿ ಮಲ್ಲ ಇಷ್ಟ ಆಯ್ಜಿ ಬೊಕ್ಕ ಟೈಮ್ ಲಾಂಡ್ ಬೊಕ್ಕ ಮುಲ್ಪುರ ಕರ್ಫ್ಯೂ ಉಂಡಿತ್ತೆ 10 ಗಂಟೆ ಹಿಡ್ದು ಬೊಕ್ಕ ನಾನೊಂಜಿ ಸೈಡ್ ಕುಂದಾಪುರ ಅಂಚಿ ಪೋಯಿಂದೆನ್ನಿಯ ಪೋಂಡ 10 ಗಂಟೆ ಮಿನಿ ಜಾಸ್ತಿ ಅಂಡ ಬೊಕ್ಕತೆ ಪೊಕ್ಕಡೆ ರಿಸ್ಕ್ ಬಂದು ಪಿರ ಬತ್ತ ಇಲ್ಲಾಗೆ ಬೊಕ್ಕ ಬಾಲೆಪುರ ಓನಸ್ ಕೊರ್ರೆಪುಣ ಮಸ್ತ್ ಬೇಲೆಪುಣತ ಇಲ್ಲಡ್ಲ ಅಂಚ ಅದು ಪೋಯ್ಜ ಒಂಜಿ 8 ಗಂಟೆ ಅಂಚ ಪಿರ ರಿಟರ್ನ್ ಇಲ್ಲಾಗ ಬತ್ತ ಇನಿ ಪೋಯಿ ಇಂದುಲ್ಲ ತೋಜಾವೆ ಇನ್ನಿಲ ಇಷ್ಟ ಹಣ ಮಾತ್ರ ತೊಂದೆ ಜನ ದದಣ ಆನ್ಲೈನ್ ಅಡೆ ನಾಡುವೆ ತೋಜಾವೆ ನಿಕ್ಲೆಗೆ ಓಕೆ ಹಾಯ್ ಒಂದು ಚಿಕನ್ ಬಿರಿಯಾನಿ ಎಂಚ ಮನ್ಪಿನಿ ಪಂದು ಕಲ್ಪುಜನ ಯಾನಿತ್ತೆ ಚಿಕನ್ ಬಿರಿಯಾನಿ ಮನ್ಪರೆ ಪೂರ ಐಟಮ್ ರೆಡಿ ಮಂದೆ ನಿಕ್ಲೆಗ್ಲ ತೋಜಾವೆ ನೋಟ್ ಮಾಡ್ತೋ ನೀವು ಬೋರ್ಡ್ ಬಂದು ಸಿಂಪಲ್ ಮಸ್ತ್ ಈಸಿ ಅದು ಆರಾಮ್ ಸೈಡ್ ಇಲ್ಲಡೆ ಮನ್ಪೋಲಿ ಗೆಸ್ಟ್ ಪೂರ ಬರ್ಪಿನಂಡ ನಿಕ್ಲೆ ಬೇಗ ಬಿರಿಯಾನಿ ಮಂದು ರೆಡಿ ಮಂದು ದಿಯೋಲಿ ಬಿರಿಯಾನಿ ಕೆಲಸ ಪಂಡ ಒಂಚೂರು
ಚಾಪಿಂಗ್ ಒಂಚೂರು ಜಾಸ್ತಿ ಕೆಲಸ ಅವು ಬುಣ್ಣ ಬೆತ್ತದಾದ ಮಲ್ಲ ದಾದ ಇಜ್ಜಿ ಎಂತೋಜಿ ಅದು ಕೊರ್ಪೆ ಎಂಚ ಮನ್ಪುನು ಬಂದು ತುದೇವೆ ಐಟಮ್ ಬೋರ್ಡು ಚಿಕನ್ ಒಂಜಿ ಹಾಫ್ kg ತೊಂದೆ ಒಂದೊಂಜಿ ಕರ್ಡ್ ದಪ್ಪ ಕರ್ಡ್ ಬೋರ್ಡು ಪಂಡ ನೀರು ತಿನ್ನತ್ತೆ ದಪ್ಪಕ್ಕೆನೆ ಬರ್ಪಣ್ಣತೆ ಅವು ಬೋರ್ಡು ಒಂದು ತುಪ್ಪ ಬೋರ್ಡು ಅರಶಿನ ಲಿಂಬು ಒಂದು ಬೊಕ ಯಾನ್ ಪೌಡ್ರ್ ಮಂತೀನಿ ಒಂದು ಕೊತ್ತಂಬರಿ ಪೆಪ್ಪರ್ ಬೊಕ ಚಕ್ಕೆ ಲವಂಗ ದಾಲ್ಚಿನ್ನಿ ಬಡೆ ಸೊಪ್ಪು ಅವು ಪೂರ ಪಾಡ್ದು ಪೌಡ್ರ್ ಮಂತೀನಿ ಒಂಜಿ ಐಟಮ್ ಬೊಕ ಪುದೀನ ಕೊತ್ತಂಬರಿ ಒಂಚೂರು ಬಿರಿಯಾನಿ ಮಸಾಲ ಬಿರಿಯಾನಿ ಓಂಡಲ ಮಸಾಲ ಓ ಬ್ರ್ಯಾಂಡ್ ಹಾಪುಂಡು ಬೊಕ ಬಿರಿಯಾನಿಗೆ ಮೀನ್ ಪಂಡ ಉಂದುವೆ ನೀರುಳ್ಳಿ ಫ್ರೈ ಮಂದೀತೀನಿ ಒಂಜಿ ರೆಡ್ ನೀರುಳ್ಳಿದ ಅಂತೆ ಬೊಕ ಒಂಜಿ ಹಾಫ್ kg ಬಾಸ್ಮತಿ ರೈಸ್ ಐನು ಏನಿತ್ತೆ ನೀರಡು ಪಾಡು ದೀತೆ ಅರ್ಧ ಗಂಟೆ ಒಂಜಿ ಗಂಟೆ ದುಂಬು ಅರಿ ನೆನ್ನೆಯೋಡು ಅದಕ್ಕೆ ಉದುರು ಅದು ಬರ್ಪುಂಡು ಬಾಸ್ಮತಿ ರೈಸ್ ತೊತೀನಿ ಅದಕ್ಕೆ ಗಟ್ಟಿ ಹಾಪುಂಡು ಮತ್ತೆ ಸ್ಟಾರ್ಟ್ ಮಾಡ್ಪುಗನಾ ಅಂತಲೇ ಹಾಫ್ kg ಚಿಕನ್ ನೆಕ್ಕಿತ್ತೆ 1 ಕಪ್ ದತ್ ಕೊರಿಯಾಂಡರ್ ಲೀವ್ಸ್ ಪಾಡ್ಲೆ ಒಂದು ಇತ್ತೆ ಮ್ಯಾರಿನೇಷನ್ ಒಂದೊಂಜಿ 1 ಅವರ್ ಜನ ಹಾಫ್ ಅವರ್ ದಿವೋಡು ಒಂದು ಪುದೀನ ಒಂಜಿ ಕಾಲು ಬೊಕೊಂದು ಆನಿಯನ್ ಇದೆಲ್ಲ ನೆಕ್ಕೆ ಪಾಡೋಡು ಬೊಕ್ಕ ಯಾನ್ ಮಂತಿನ ಪೌಡ್ರ್ ಉಂಡತೆ ಒಂದೊಂಜಿ ರೆಡ್ ಸ್ಪೂನ್ ಪಾಡೋಡು ಬುಡಿಯಪ್ಪು ಒಂಚೂರು ರೆಡ್ ಸ್ಪೂನು ಪಾಡ್ಲೆ ಒಂದು ವರಿಂಡಲ ಮಲ್ಲೆಜ್ಜಿ ಬೆತ್ತೆ ಚಿಕನ್ ಐಟಮ್ ದಾದಂಡ ಮನ್ಪಿನಾಗ ಪಾಡೋದು ಪಾಡ್ದಾಂಡಣ್ಣೆರೆ ಪಾಡ್ದಾಂಡ್ ಒಂದು ಪೂರ ಪಾಡಿ ಬೊಕ್ಕ ನಾನು ತುಪ್ಪ ಪಾಡೋಡು ಒಂಜಿ ಸ್ಪೂನ್ ಪಾಡ್ಲೆ ಮಲ್ಲ ಸ್ಪೂನ್ದು ತೊಂದು ತುಪ್ಪ ಪಾಡೋಡು ಒಂಜಿ ಸ್ಪೂನು ನಾನೈತೆ ಒರಿನೈನ್ ಪಾಡ್ಲೆ 1 ಕಪ್ ಕರ್ಡ್ ಅರಶಿನ ಚಿಲ್ಲಿ ಪೌಡರ್ ಬೊಕ್ಕ ಬಿರಿಯಾನಿ ಮಸಾಲ ಬೊಕ್ಕ ಉಪ್ಪುಲ ಪಾಡೋಡು ಲಿಂಬು ಒಂಜಿ ರೆಡ್ ಸ್ಪೂನ್ ಲಿಂಬು ಪೂರ ಪಾಡ್ದು ಕಲತ್ತದು 1/2 ಅವರ್ ದೀಲೆ ಕರ್ಡ್ ಒಂಚೂರು ಜಾಸ್ತಿ ಪಾಡೋಡು ಕರ್ಡ್ ಪಾಡುವ ಆತ ಟೇಸ್ಟ್ ಜಾಸ್ತಿ ಅಪ್ಪುಂಡು ಚಿಕನ್ದ ಕಾಯಿ ಮುಂಚಿಲ ಪಾಡೋಡು ಕಾಯಿ ಮುಂಚಿ ಒಂಜಿ 7 ಪಾಡ್ಲೆ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ಲ ಪಾಡೋಡು ಒಂಜಿ ರೆಡ್ ಸ್ಪೂನ್ ಬಿರಿಯಾನಿ ಮಸಾಲ ಒಂಚೂರು ಜಾಸ್ತಿ ಪಾಡಿ ಟೇಸ್ಟ್ ಪೂರ ಮಂತಿ ಬೊಕ್ಕ ಕರೆಕ್ಟ್ ಮಂತ್ ಮಿಕ್ಸ್ ಮಾಡ್ಕೊಂಡಿದ್ದೇನೆ ಆ್ಯಕ್ಚುಲಿ ಚಿಕನ್ ಮನ್ಪರೆ ಮೇನ್ ಬೇಸೆ ಒಂದು ನಿಕ್ಲನೆ ಎತ್ತು ಟೇಸ್ಟ್ ಹಾಕ್ಕೊಂಡು ಆಸ್ಟ್ ಹೋಗ್ಬಿಟ್ಟು ಬಿರಿಯಾನಿ ಆಯ್ತಾ ಮಸಾಲ ಸ್ಮೆಲ್ ಬರ್ಕೊಂಡು ಬೊಕ್ಕ ಒಂಚೂರು ರೈಸ್ಲ ಉದುರುದ್ರಾಂಡ ಬಿರಿಯಾನಿ ಫಸ್ಟ್ ಕ್ಲಾಸ್ ಅದಾಪು ತೋರಿ ಇಂಚ ಮಂತ್ ಮಿಕ್ಸ್ ಮಂತದ ನನ್ನ ಒಂಜಿ 2 ಅವರ್ಸ್ ದೀಲೆ ಆ್ಯಕ್ಚುಲಿ ಒಂದು ಮ್ಯಾರಿನೇಷನ್ ನೈಟ್ಲ ಮಂತದ್ದು ನಿಕಲ್ ದಿಂಡ ಬೇಲೆಲ್ಲ ಮಸ್ತ್ ಕಮ್ಮಿ ಹಾಕೊಂಡು ಮಕ್ಕ ಟೇಸ್ಟ್ ಎಲ್ಲ ಜಾಸ್ತಿ ಹಾಕೊಂಡು ಇಂಚ ಮ್ಯಾರಿನೇಟ್ ಮಂತದ್ದು ಫ್ರಿಜ್ಜಡು ಒಂಜಿ ಕವರ್ದ ಲೆಕ್ಕ ಗಟ್ಟಿ ಮಂತು ಮುಚ್ಚೋದು ಫ್ರಿಜ್ಜಡು ದೀದ್ ಬಿಡೋಡು ನೆಕ್ಸ್ಟ್ ಈಗ ಇದಕ್ಕೆ ಕೂಡ ಬಿರಿಯಾನಿ ಹಾಕೊಂಡು ಮಸ್ತ್ ಟೇಸ್ಟ್ ಹಾಕೊಂಡು ಈತ ಕರ್ಡ್ ಪೌಡರ್ ಹಾಕೊಂಡು ಒಂದು ಟೈಪ್ ಗ್ರೇವಿ ದಳಕ್ಕೆ ಹಾಕೊಂಡತ್ತೆ ಆತ ಗೋಡ ಹಾಕೊಂಡು ಈತ ಪಾಡ್ದು ಉಂತುಲೆ ಹರಿ ನೆನೆರೆ ದೀಲೆ 1 ಅವರ್ ಜಂಡ ½ ಅವರ್ ದಿಂಡ ಯಾವಂಡು ಏತ್ ಬೊದಲುಂಡು ಆತ ಶೋಕಡು ಹರಿ ಎಡ್ಡೆ ಉದುರುದ್ರ ಅದು ಬರ್ಕೊಂಡು ಬೊಕ್ಕ ಬೇಗ ಬೇಯ್ಪುಂಡ ಉಂತುಲೈತೆ ಗೋವೆಂಕಲ್ ಚಿಕನ್ ಮ್ಯಾರಿನೇಟ್ ಮಂದತೆ ಐನೈತೆ ಬೇಪಾಯರ ಒಂಚ ಬಣ್ಣಲೆ ದೀತೆ ಐಟೆ ಆನೆ ಕಡೆ ನೀರುಳ್ಳಿ ಫ್ರೈ ಮಂತಿರ್ತೈತೆ ಅವೇ ಆಯಿಲ್ದು ತೊಂಡೆ ಆಯಿಲ್ ಒಂಜಿ ರೆಡ್ ಕಪ್ದ ತೊಂಡೆಲ್ಲ ಬೋರ್ಡ್ ಹಾಕ್ಕೊಂಡು ಇತ್ತೆ ಮ್ಯಾರಿನೇಟ್ ಮಂತಿನ ಚಿಕನ್ ಐಕೆ ಪಾಡೋಡು ಇಂಚ ಇತ್ತೆ ಒಂಚೂರು ಹೈಟ್ ದಿಂಡ ಮಲ್ಲೆಜ್ಜಿ ಬೊಕ್ಕ ಪೂರ ಆಯ್ಬೊಕ್ಕ ಸಿಮ್ಮಡು ದೀಲೆ ಚಲೋ ಏರ್ಸ್ಕೊಂಡು ಮ್ಯಾರಿನೇಟ್ ಹಾಕೊಂಡು ಮತ್ತೆ ಒಂದು ಆಲ್ಮೋಸ್ಟ್ 1 ಅವರ್ ಆಂಡ್ ನೀರು ದಾಲ ಪಾಡ್ರ ಪೋಡ್ಚಿ
ಚಿಕನ್ ಎಡೆ ನೀರು ಬಿಟ್ಕೊಂಡು ಸಿಮ್ ಹಿಡ್ದಿಲ್ಲ ಒಂಚೂರು ಗ್ಯಾಸ್ ಮುಚ್ಚದಿಲ್ಲ ಸಿಮ್ ಮಡೆ ಇಪ್ಪಡ ಒಂಚಿ 90% ಬೇಯ್ಬೊಕ್ಕ ಆಫ್ ಮಾಡಿ ರೆಡ್ ಪ್ಯಾಕೆಟ್ ಕಂದಿಲ್ಲ ಈಸಿ ಹಾಕೊಂಡ್ಲಿಕ್ಕೆ ಮಸಾಲ ಪೌಡರ್ ಪಂದು ಪಂಡ್ರೆ ರೈಸ್ ಬೇಪಾರ ಏನು ಪೂರ ರೆಡಿ ಮಂತೆ ಒಂಚೂರು ಮಲ್ಲ ಬಾಜನನೆದು ತಂದು ಆ್ಯಂಡ್ ಮಸ್ತ್ ನೀರು ಪಾಡ್ಲೆ ಒಂಚೂರು ಅದನ್ನೈತೆ ಬಾಸ್ಮತಿಗೆ ಡಬಲ್ ರೈಸ್ ಪಾಡುವ ನೀರು ಪಾಡುವತ್ತೆ ಆತತ್ತು ಅಳತೆ ಇಜ್ಜಿ ಒಂಚಿ ಮುಕ್ಕಾಲ ನೀರು ದಿಲೆ 2 ಲೋಟ ಬಾಸ್ಮತಿ ರೈಸ್ಗೆ ಬುಕ್ಕಾಯ್ಕ ಚಕ್ಕೆ ಲವಂಗ ಒಂಚಿ ಪ್ಯಾಕ್ ಇಪ್ಪುಂಡತ್ತಲೆ ಒಂಚಿ 2 ಪ್ಯಾಕೆಟ್ ಪಾಡ್ಲೆ ಬೊಕ್ಕ ತುಪ್ಪ ಬೊಕ್ಕ ಕಲ್ಲರ್ಗೆ ಬೋಡಂಡ ಫುಡ್ ಕಲರ್ ಎರಡು ಐತಂಡ ಅವಲ ಚೂರು ಪಾಡೋಲಿ ಅವು ಜಂಡ ಕೇಸರಿ ಚೂರು ಪೇರಡ ಮಿಕ್ಸ್ ಮಂದಿಲೆ ದಾದಲ್ಲಿ ಜಂಡ ಚೂರು ಅರಿಶಿನ ಪಂಡಲ ಅಡ್ಡೆ ಕಲರ್ ಬರ್ಕೊಂಡು ತುಪ್ಪ ಒಂಜಿ 2 ಸ್ಪೂನ್ ಪಾಡೋಡು ಉಪ್ಪು ಪಾಡ್ದು ಪೂರ ಮಸಾಲದ ಪೂರ ಪಾಡ್ದು ಕೊದಿಯರ ಹೊಡಿತ್ತೆ ಒಂದು ಕೊದಿ ಬುಕ್ಕನೆ ರೈಸ್ ಪಾಡೋಡು ಒಂದೊಂಚೂರು ನೀರ್ದೆಲೆ ಕಾದಿತ್ತಂಡ ಚೂರು ಗ್ಯಾಸನ್ನು ಹೈಟ್ ದಿದ್ದು ನೀರನ್ನು ಪೂರ ಒಂಚೂರು ಡ್ರೈ ಮಂತಂದೆ ಒಂಚೂರು ಡ್ರೈ ಅಂಡ ಯಾವುದು ಮಸ್ತ್ ಡ್ರೈ ಬೊಚ್ಚು ಒಂಚೂರು ಗ್ರೇವಿ ಲೆಕ್ಕನಿದೆ ಒಂದು 90% ಕುಕ್ ನಾನು ಗ್ಯಾಸನ್ನು ಆಫ್ ಮಾಡ್ತೀನಿ ಚೆಕ್ ಕೊದಿಯರ ಸ್ಟಾರ್ಟ್ ಆಗ್ಬೇಕಾ ರೈಸ್ ಪಾಡೋಡು ವಾಟರ್ ಫುಲ್ ಕೊದಿಯರ ಶುರು ಆಗ್ಬೇಕಾ ರೈಸ್ ಪಾಡಲೆ ಅದೇ ಅಂದರೆ ಇತ್ತೆ ಮೇನ್ ಸ್ಟೆಪ್ ಇತ್ತೆ ಕೊದಿಯರ ಪಾಡ್ ನಡೆದು ಒಂದೆಲ್ಲ ಬುದಿಲ್ ತಿನ್ನ ರೈಸ್ ಮತ್ತೆ ಅಂತ ಬೇಗ ಒಂದು 15 ನಿಮಿಷಗೆ ರೈಸ್ ರೆಡಿ ಹಾಕ್ಕೊಂಡು ಇದು ಮೇನ್ ಸ್ಟೆಪ್ ಫುಲ್ ಜಾಸ್ತಿ ಬೇಯ್ತಂಡಲ್ಲ ಮುಖ ಬಿರಿಯಾನಿ ಟೈಪ್ ಅಂಟಂಡು ಬರ್ಕೊಂಡು ದೂರ ಅದು ಬರೋಡಾಟ ಕರೆಕ್ಟ್ ರೈಸ್ ಒಂದು ಕರೆಕ್ಟ್ ಮಾಡ್ಕೊಂಡು ನಾ ರೈಸ್ ಪುರಾಂಡ್ ತುಲೆ ರೈಸ್ ಪುರ ಆಯ್ಬೋಕ ಆಯ್ತಾ ಎಷ್ಟ ನೀರು ಇಟ್ಕೊಂತಿಲ್ಲ ಏನು ಪುರ ಸ್ಟೇನ್ ಮಾಡ್ತೀವಿ ಓವಾಂಡಲ್ಲ ಇಂಚಿನ ಬಾಜನದ ತಂದು ತುಲೆ ಉದುರು ಆಗ್ತಲ್ಲ ಮತ್ತೆ ರೈಸ್ 90% ಬೇಯ್ದಣ ನಾನು 10% ಬಾಕಿ ಉಂಡು ಐಕೊಂಜಿ ಇಂಚಿನ ಮಲ್ಲ ಪಾತ್ರದ ತಂದೆ ನೆಟ್ ಫಸ್ಟ್ ಲೇಯರ್ ರೈಸ್ ಪಾಡೋಡು ಬುಕ್ ಒಂಚೂರು ಚಿಕನ್ ಪಾಡೋಡು ಬುಕ್ಕ ಕೂಡ ಹಂಚನೆ ಬುಕ್ ಒಂಚೂರು ಲೇಯರ್ ರೈಸ್ ಪಾಡ್ಲೆ ಬುಕ್ಕ ಚಿಕನ್ ಪಾಡ್ಲೆ ತೋಜಾವೆ ಹಂಗೆ ಹೆಂಚ ಮಾಡ್ಕೊಂಡು ಬಂದು ಇತ್ತೆ ತೊಲೆ ಫಸ್ಟ್ ಲೇಯರ್ ಏನೋ ರೈಸ್ ಪಾಡೋಣ ಉದುರು ಆಗ್ತದಲ್ಲ ರೈಸ್ ಇದು ಅಂಟೊಂದಿಚ್ಚಿ ಇನ್ನ ಮತ್ತೆ ಚೆನ್ನಾಗಿ ಕರೆಕ್ಟ್ ಆದ ಸ್ಪ್ರೆಡ್ ಮಾಡ್ತಲ್ಲ ನೆಕ್ಸ್ಟ್ ಇತ್ತೆ ಚಿಕನ್ ಒಂದು ಲೇಯರ್ ಪಾಡ್ಗ ನಕ್ಕಲೆಪ್ಪು ನೆಕ್ಸ್ಟ್ ಲೇಯರ್ ಕಿರ ರೈಸ್ ಪಾಡ್ಲ ನಾನು ಹಂಚ್ಕೊಡ ಲೇಯರ್ ಚಿಕನ್ ರೈಸ್ ಪೂರ ಆಯ್ತಾ ಮೆತ್ತೆ ಪಾಡ್ದು ಹೋಗ್ಲ ತುಲೆತ್ತೆ
ಬಿರಿಯಾನಿ ಇಂಚ ಮಂತ್ ಲೇಯರ್ ರೆಡ್ ಲೇಯರ್ ರೈಸ್ ರೆಡ್ ಲೇಯರ್ ಚಿಕನ್ ಪಾಡ್ದು ಆಯ್ತು ಮಿತ್ತು ಕೊರಿಯಾಂಡರ್ ಲೀವ್ಸ್ ಬೊಕ್ಕ ಪುದೀನ ಪೂರ ಪಾಡ್ದು ನಾನು ಒಂದೊಂದು ದಪ್ಪ ಪ್ಲೇಟ್ ಮಾಡ್ದು ಆಯ್ತು ಮಿತ್ತು ಬಾರದ ದಾದಂಡ ವಸ್ತುದಿದ್ದು ಬಿಟ್ಟೆ ಒಂದು ಕೊರಿಯಾಂಡರ್ ಲೀವ್ಸ್ ಪುದೀನ ಬೊಕೊಂಚೂರು ತುಪ್ಪ ಎಲ್ಲ ಪಾಡ್ದು ಇಂಚನೆ ಒಂಜಿ ದಪ್ಪ ಕಲ್ಲು ದಾದಾಂಡಲ ದೀಲೆ ದಯಪಂಡ ಒಂಚೂರು ಬೆಚ್ಚ ಬೆಚ್ಚ ಇಪ್ಪುಂಡತ ಸ್ಟೀಮಡೆ ವರಿನ ರೈಸ್ ಪೂರ ಬೇಯುಂಡು ಪಂದು ಗ್ಯಾಸ್ದದ ಆನ್ ಮಾಡ್ಕೊಂಡು ಬೊಡ್ಚಿ ಜಸ್ಟ್ ಇಂಚನೆ ಪೂರ ಬೆಚ್ಚ ಬೆಚ್ಚಗೆ ಸ್ಟೀಮಡೆ ಬೇಕು. ಫೈನಲಿ ಎನ್ನ ಬಿರಿಯಾನಿ ರೆಡಿ ಆಂಡ್ ಮಸ್ತ್ ಟೇಸ್ಟಿ ಅದು ಬೈದುಂಡು ತುಲೆ ಏತು ಉದುರು ಉದುರಾದ ತೋಜೊಂದುಂಡು ತುಲೆ ಮಸ್ತ್ ಟೇಸ್ಟಿ ಆಪುಂಡು ಸಿಂಪಲ್ ಬೊಕ್ಕ ಮಲ್ಲ ಹೆವಿ ಇದಾದ ಇಜ್ಜಿಂದಕ್ಕ ಇಂಗ್ರೀಡಿಯೆಂಟ್ಸ್ಲ ಟ್ರೈ ಮನ್ಪಿ ಮಾತೆರ್ಲ ಟೇಸ್ಟ್ ಆಪುಂಡು ತುಲೆ ಏತು ಉದುರು ಉದುರು ಅದು ಬೈದುಂಡು ಪಂದು ಮೇನ್ ಪಂಡ ಮ್ಯಾರಿನೇಷನೇ ಒಂಜಿ ಕರೆಕ್ಟ್ ಅಂಡ ಬೊಕ್ಕ ರೈಸ್ ಒಂಜಿ ಉದುರು ಉದುರಾದಿತ್ತಂಡ ಎಡ್ಡೆ ಕರೆಕ್ಟ್ ಅದು ಬಿರಿಯಾನಿ ಆಪುಂಡು ತುಲೆ ಎಷ್ಟು ಶೋಕ್ ಆತುಂಡು ಬಿರಿಯಾನಿ ಟೇಸ್ಟಿ ಆತುಂಡು ಮಸ್ತ್ ಟ್ರೈ ಮನ್ಪಿ ಮಾತೆರ್ಲ. ಹಲೋ ಇತ್ತೆ ಕೂಡ ಇಂಕಲ್ ಪಿದಾಡ್ದ ಸಾರಿ ತುಯ್ಯರಂದೆ ಮುರಾಣಿ ತುಯ್ನಿ ಇಂಕ ಆತ ಇಷ್ಟ ಆಯ್ಜಿ ದಯಪಂಡ ಕಲೆಕ್ಷನ್ ಆತ್ಮಲ್ಲ ಬೈದಿಜಿಗೆ ಬೊಕೆ ಅಲ್ಲ ಜಾಸ್ತಿ ನಾಡ್ರ ಪಿದಾಡ್ಜಿ ದಯಪಂಡ ಇತ್ತೆ ಕೊರೋನಾ ಆತ ಜಾಸ್ತಿ ತೂದು ಕುಲ್ಲರೆಲ್ಲ ಆಪುಜಿ ನೀ ಕುಂದಾಪುರ ಸೈಡ್ ಬೋದು ತೂಪೆ ಹೂವಂಡಲ ಎಡ್ಡೆ ಉಂಡ ಪಂದು ಇಷ್ಟ ಅಂಡ ಮಾತ್ರ ದೊತ್ತುನುವೆ ಇಜ್ಜಾಂಡ ಆನ್ಲೈನ್ ನಡ್ಬಿರಿ ನಾಡೋಡು ತೂವೋಡು ಅಲ್ಲ ಎನ್ನ ಬಾಬುಲ ತೂಲೆ ಎನ್ನ ಬಾಬುಗೊಂಜಿ ಜ್ಯೂಸ್ ಕೊಡ್ತಾರ ಆಂಟಿ ಏನು ಪತ್ತೊಂದು ಯಾರು ಪಿದಾಡೋ ಒಂದುಲ್ಲಾರ ಮುಲ್ಸೆಕೆ ಜೋರು ವರ್ಷ ಬರ್ಪುಂಡು ಇಪ್ಪಡುತ್ತೆ ಬೈಯಾಗ. ಬ್ಲೌಸ್ ಇದು ಬ್ಲೌಸ್ ಡಿಫ್ರೆಂಟ್ ಉಂಟು ಇದು ಬ್ಲೌಸ್ ಬರುತ್ತೆ ಎಷ್ಟದು ಅದೇ ಮಂಕಿನ ಕಮಲ್ ಚೆನ್ನಾಗಿದೆ ಇದು ಸೆರಗ್ ಬರುತ್ತೆ ಸೆರಗ ಈ ಕಲರ್ ಬ್ಲೌಸ್ ಬರುತ್ತೆ ಬಾಡಿ ಫುಲ್ ಇದ್ರದ್ದು ಇದು ಪಲ್ಲು ಇದೇ ಪಲ್ವಾ ಮೈ ಫುಲ್ ಟೈಪ್ ಬಾಡಿ ಫುಲ್ ಈ ಥರ ಫೈನಲಿ ಒಂಜಿ ಸಾರ್ ಸೆಲೆಕ್ಟ್ ಮಂತೆ ಇತ್ತೆ ಟೈಮ್ ಒಂಜಿ 8 ಗಂಟೆ ಆಂಡ್ ಇಂಕ್ಲೆನ ಇಲ್ಲಾಗ ಪಿದಾಡಿಯ ಮೂಲ್ ಚೂರು ಬರ್ಸ ಬೈದಂಡು ನಾನು ನಮ್ಮನೆ ಇಲ್ಲ ಪೋದು ತೂವೋಡು ದಾದ ಆತಂಡು ಬರ್ಸ ಉಂಡ ಇಜ್ಜ ಪಂದು ಪಿದಾಡ್ನಾಗ ಮಸ್ತ್ ಸೆಕೆ ಬುಕ್ಕ ಮಿಂಚು ಪೂರ ಹಾಕೊಂಡಿತ್ತಂಡು ತೂವೋಡು ನಾನು
ಓಕೆ ಬಾಯ್ ಗುಡ್ ನೈಟ್.